ಬಂಧುಲೆಗ್ ಎನ್ನ ಉಡಲ್ದಿಂಜಿನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನಲ್. ಇನಿ ಯಾನ್ ಪಾತಿರುನವು ತುಳು ದೈವಾರಾಧನೆತ ಉಗಮ ಪನ್ಪಿನ ವಿಷಯ. ತುಳು ದೈವಾರಾಧನೆತ ಉಗಮ ಪನ್ಪಿನ ಒಂಜಿ ವಿಷಯದ ಮಿತ್ ಇನಿ ಯಾನ್ ಪಾತೆರುವೆ. ತುಳು ದೈವಾರಾಧನೆ ಒವ್ವೆ ಜಾತಿ, ಸಮುದಾಯ, ಗ್ರಾಮ ಬೊಕ ಕುಟುಂಬಗೂ ಸೀಮಿತವಾದೀಚಿ. ಅವು ಇಡೀ ತುಳುನಾಡಿಗೂ ಸೇರ್ದುಂಡು. ದೈವಾರಾಧನೆ ತುಳುನಾಡ್ದ ಒಂಜಿ ಧರ್ಮ. ಈ ಧರ್ಮಡು ನಮ್ಮ ನಂಬುದಿನ ಅಪಾರವಾಯಿನ ದೈವಿಕ ಶಕ್ತಿ ಇತ್ತಿನ ದೈವ ಸಮುದಾಯನು ಆರಾಧನೆ ಮಲ್ಪುವ. ಈ ದೈವಲು ನಂಬುದಿನಕ್ಲೆಗ್ ಇಂಬು ಕೊರ್ಪಿನ ಬೊಕ್ಕ ನಂಬಾದಿನಕ್ಲೆಗ್ ತೊಂದರೆ ಉಂಡು ಮಲ್ಪುನ ಶಕ್ತಿ ಇತ್ತಿನವು. ತುಳುನಾಡು ಭೂತಾರಾಧನೆ ಒಂಜಿ ಪ್ರತ್ಯೇಕ ಧರ್ಮವಾದ ಐತನೇ ಆರಾಧನಾ ವಿಧಾನಲು ಬೊಕ ನಂಬಿಕೆದೊಟ್ಟುಗೂ ಸೇರುದುಂಡು. ಅಂಚಾದು ತುಳು ದೈವಾರಾಧನೆ ತುಳು ಸಂಸ್ಕೃತಿದ ಭಾಗವಾದುಂಡು. ದೈವಲು ನಮ ನಂಬುದಿನ ಸತ್ಯಲು ಅಕುಲು ನಿಲೆಯಾತಿನ ತುಳುನಾಡು ಸತ್ಯದ ನಾಡು. ತುಳುನಾಡು ಗಟ್ಟೋ, ಕಾಡು, ಕಂಡ, ಕೆದು, ಸುದೆ, ಕಡಲು ಇಂಚ ಪ್ರಕೃತಿಯೊಟ್ಟುಗಿಪ್ಪುನ ಪ್ರದೇಶ. ತುಳುನಾಡು ಪನ್ಪಿನ ಪ್ರದೇಶ ಕಾಡು ಕರ್ತುದೇ ಆದಿಪ್ಪುನ ಪೂರಾ ಸಾಧ್ಯತಲ ಉಂಡು. ಈ ನೆಲೆಟು ತುನಗ ತುಳು ದೈವಾರಾಧನೆ ಪ್ರಕೃತಿ ಆರಾಧನೆದ ಒಂಜಿ ಭಾಗೋ ಪಂದು ನಮ ತೆರಿಯೋಡು. ತುಳುವೆರು ಕಾರ್ದ ಸಂಸ್ಕೃತಿಯೊಟ್ಟುಗೂ ಇತದು ನಾಗರಿಕತೆಗೆ ಬನ್ನಗ ಪಂಡ ಕಾಡು ಕರ್ತದು ನಾಡಾನಗ ಕಾರ್ದ ಜನಕುಲು ಮೂಲ ನಿವಾಸಿಲು ಆದಿವಾಸಿಲಾಯ. ಮೂಲತಃ ತುಳುವೆರು ಈ ಕಾರ್ದ ಸಂಸ್ಕೃತಿಡೇ ಸೇರ್ದಿತ್ತೇರು. ನಮ್ಮ ಇತ್ತೆ ಅಪ್ಪೆ ಕಟ್ಟದ ಮೂಲ ಸಂಸ್ಕೃತಿ ಪನ್ಪುನವು ಕಾಡಿಡು ಅಪ್ಪೆ ಜೋಕುಲೆನ ಸಾಂಕುನವು ಬೊಕ್ಕ ಅಕ್ಲೆಗ್ ಪ್ರಾಣಿಲೆಡ್ದು ರಕ್ಷಣೆ ಕೊರ್ಪುನವು ಆದುಂಡು. ಮನುಷ್ಯಡು ಬೊಕ್ಕ ಪ್ರಾಣಿಲೆಡ್ ಆನುಜೀವಿ ಉದಾಸೀನದ ಬೊಕ್ಕ ಸೋಮಾರಿತನನು ತೋಜಾವುಂಡು. ಅಪ್ಪೆನೆ ಬಾಲೆಲೆನ ಸಾಂಕದು ಐತ ಪ್ರಕೃತಿದ ಸಸ್ಯ ಬೊಕ ಪ್ರಾಣಿ ಜೀವಿಲನ ವಿಷಯ ತೆರಿಪಾವುಂಡು. ಇಂಚ ನಾಗರಿಕತೆಗೆ ಬನ್ನಗ ಬರಿ ಬಂದ್ರ ಪನ್ನಗ ಅವು ಅಪ್ಪೆ ಕಟ್ಟೆಗೆ ಸೀಮಿತವಾಂಡು. ದೇವಲು ಅಪ್ಪೆ ತೆಗೆತಂಗಡಿ ರೂಪೊಡು ಇಪ್ಪುನ ವಿನಾ ತಂಡನೆ ಬುಡದಿ ರೂಪೊಡು ಇಪ್ಪುನವು ಅಪರೂಪ. ಕಾಡುದ ಪೋಡಿಗೆದ ವಿಷಯಲು ಬರ್ಸ, ತೆಡಿಲು, ಮಿಂಚು, ಕ್ರೂರ ಪ್ರಾಣಿಲು ಇಂಚಿತ್ತನವೇಡ ರಕ್ಷಣೆ ಮನ್ಪುನವು ಮನುಷ್ಯಗ್ ಆ ಕಾಲಡು ಕಷ್ಟವಾದಿತ್ತಂಡು. ಪ್ರಾಕೃತಿಕವಾದ ಮುಕುಲೆಗ್ ರಕ್ಷಣೆ ಕೊರೊಂದಿತ್ತಿನವು ಮಲ್ಲಮಲ್ಲ ಕಲ್ಲುದ ಬಂಡೆ ಗುಹೆಲು ಒಂದು ಅಕ್ಲೆಗ್ ದೆಂಗದ ಕುಲ್ಲಾರೆ ಒಗ ಪ್ರಾಕೃತಿಕ ಅಪಾಯಡ್ದು ಒರಿಯುನ ಜಾಗೆ ಆದಿತ್ತಂಡು. ಪ್ರಾಚೀನವಾದ ದೇವಲನು ಕಲ್ಲು ಪಾಡ್ದು ದಾಯ ನಂಬಿಯರು ಪನ್ಪಿನೈಕ್ ಇಂದು ಉತ್ತರ ರೂಪೊಡುಂಡು. ಕಲ್ಲು ಮನುಷ್ಯನು ರಕ್ಷಣೆ ಮಲ್ದಂಡು ಪಂದು ಪನೋಲಿ ಸೈತಂಡ ಪುನನು ಕೌಂಟುದು ಅಲ್ಪೊಂಜಿ ಕಲ್ಲು ನಾಟದ ಜನಕುಲು ಆಹಾರ ನಾಡೊಂದು ದುಂಬು ಪೋಂದಿತ್ತೇರು. ಈ ಗುರ್ತದ ಬೊಕ್ಕ ರಕ್ಷಣದ ಕಲ್ಲು ಭೂತಾರಾಧನೆಗೆ ಮೂಲವಾಂಡ್. ಮೂಲು ಪ್ರಕೃತಿ ಪಂಡ ಕಾಡು. ಅವು ಇಪ್ಪುನ ಸಸ್ಯ ಸಂಪತ್ತು ಗಟ್ಟೋ, ನೀರು, ಕೆದು, ಸುದೆ, ಕಡಲು ಇಂಚಿತ್ತನವು ಈ ಪ್ರಕೃತಿ ಬೊಕ್ಕ ದೈವಲು ಒಂಜಕ್ಕೊಂಜಿ ಸೇರ್ದುಂಡು ಪಂಡು ಪನ್ಪುಂಡು. ನಮ್ಮ ದೈವಲು ಕಾರ್ದ ಸಂಸ್ಕೃತಿಗೆ ಸೇರ್ದುಂಡು. ನಮ್ಮ ಇತ್ತೆದ ಭೂತಾರಾಧನದ ಪರಿಕಲ್ಪನೆ ಗೆತೊಂದು ಈ ಆದಿಮ ಸಂಸ್ಕೃತಿನ ತೆರಿಯರಾಪುಜಿ. ತುಳುವರಾಯಿನ ನಮಕ್ ಕಾಡು ಭಾರಿ ಪ್ರಾಮುಖ್ಯವಾದುಂಡು. ಮರಮಟ್ಟು, ಬೂರು, ಪರ್ಂದು, ಪುದೆಲು, ತಪ್ಪು, ಬಿಜಿಕೆರೆ, ಕಣಕ್, ತೀಗ ಇಂಚಿತ್ತ ಪನ್ಪಿನ ಪೂರ ಸಸ್ಯ ಸಂಪತ್ತು ಮೂಲಿಕೆ ಸುಮಾರಾತ್ ಕಾಡ ವಸ್ತುಲೆಗ್ ಬೊಕ್ಕ ಜೀವಿಲೆಗ್ ಕಾಡು ಆಶ್ರಯ ತಾಣವಾದುಂಡು. ಆದಿಮ ಜನಕುಲು ಕಾಡ್ದ ಮಿತ್ತೆ ಅವಲಂಬಿತವಾದಿತ್ತೇರು. ಕಾಡಿಡು ಬೊಕ್ಕ ಕಾಡಂಚಿದ ಸಮುದಾಯದು ಕಾರ್ದ ಉತ್ಪತ್ತಿದ ಮಿತ್ತೆ ಅಕ್ಲಿನ ಬದುಕು ನಡ್ತೊಂದುಂಡು. ಕಾರ್ದ ಸಂಪತ್ತುದ ಗುರ್ಕಾರೆ ಬೆರ್ಮೆರು ಕಾರ್ದ ದೇವೇರು ಅತ್ತಂಡ ಕಾನ ದೇವೇರು. ನಮ್ಮ ಆದಿಮೂಲ ದೇವರೇ ಕಾಡಿಡಿಪ್ಪುನು. ಅರೆನು ನೇಮದ ಪೊರ್ತುಡು ನಾಡುಗೆಲಸೊಂದು ಬರ್ಪಿನ ಸಂಪ್ರದಾಯ ಕೆಲವು ಸಮುದಾಯಡುಂಡು.
ಕಾಡ್ದ ಸಂಪತ್ತಿನ ನಾಡಿಗೆ ಕಣಪುನ ಸಂಪ್ರದಾಯ ಕಾಡು ಸಂಪನ್ಮೂಲದ ಆಗಾರೋ ಪಂಪಿನೈನ್ ತೋಜಾವಂಡು. ನೆಕ್ಕಿದ ಬಕ ನಿಡಿಲ್ದ ತೈಲು ಮಾಂತ್ರಿಕ ತಾಂತ್ರಿಕ ಬಕ ಆರಾಧನೆದವು. ಭೂಮಿದಾನ ಶಾಸನಡು ಜಾಗದ ಪೂರಾ ವಸ್ತುಗಳರೊಟ್ಟಿಗೂ ನೆಕ್ಕಿ ನಿಡಿಲು ಸೇರ್ದುಂಡು. ನೆಕ್ಕಿಡು ರಡ್ಡು ಪ್ರಭೇದಲುಲ್ಲ. ಒಂಜಿ ಬೊಲಿಯ ನೆಕ್ಕಿ ಬೊಕ ನನೊಂಜಿ ಕರಿ ನೆಕ್ಕಿ. ನೆಕ್ಕಿದ ತೈತ ಕಡೆ ಕಪ್ಪಿತ್ತೆಂಡ ಅವು ಕರಿ ನೆಕ್ಕಿ. ಕರಿ ನೆಕ್ಕಿನ ಕಫ ಸಂಬಂಧಿ ಕಾಯಿಲೆಗೆ ಮಾತ್ರೆ ತರೆಪಾವರೆ ಬೊಕ ಕಷಾಯ ಮಲ್ಪಾರೆ ವೈದ್ಯರು ಬಳಕೆ ಮಲ್ಪುವೆರು. ಕಂಡೊಗು ಬಿತ್ತು ನೈಕು ದುಂಬು ಬೀಜನು ನೆಕ್ಕಿದ ಅಡರದೀದ ನೆನಪಾವೇರು ಅತ್ತಂಡ ಬೊದ್ಲಾಪೇವೇರು. ಒಂದು ಬೀಜ ಕ್ರಿಮಿ ಕೀಟ ಮುಕ್ತ ಆವಡು ಪನ್ಪಿನ ಆಶಯಗಾದ್. ನಿಡಿಲು ತೈತ ಕೋಲುನು ಕರ್ತದು ರಡ್ಡು ಮೂಜಿ ದಿನೊಟ್ಟು ಪಾಡಿಂಡ ಅವು ಕಪ್ಪು ವರ್ಣೋಗು ಬರ್ಪುಂಡು. ಒಂದು ಮಾಂತ್ರಿಕ ತಾಂತ್ರಿಕ ಬೊಕ ಮರ್ದದ ಶಕ್ತಿಯುಪ್ಪುನ ಕೋಲು. ಈ ಕಪ್ಪು ಕೋಲುನು ಕರಿಂಗೋಲು ಪಂಡುಲೆಪ್ಪುವೆರು. ಕರಂಗೋಲು ಪನ್ಪಿನವು ನಿಡಿಲ್ದ ಕರಿಂಗೋಲು ಆದಿಪ್ಪು. ಕರಂಗೋಲು ನಲಿಕೆಡ್ ಈ ನಿಡಿಲ್ದ ಕಪ್ಪು ಕೋಲು ಬೊಕ ನೆಕ್ಕಿದ ತಪ್ಪುನು ಪಸೊಂದು ನಲಿಪುವೆರು. ಮೂಜಿ ನಿಡಿಲ್ದ ಕೋಲುಲೆನು ತ್ರಿಕೋನಾಕೃತಿಡ್ ಕಟ್ಟದು ಐತ ಉಲಾಯ್ಡ್ ಸೋಂಕು ಆತಿನ ಪೊಯ್ಯೆ ದಕ್ಕದಿನ ವ್ಯಕ್ತಿ ಅಂಚನೆ ಕಡಪುಗು ಸಿಕ್ಕದಿನ ವ್ಯಕ್ತಿಲೇನು ತ್ರಿಕೋನಾಕಾರದ ಉಲಾಯಿ ಪೊಗ್ಗಾವೋಡು. ಅವಾಗ ಅಕ್ಲೇನ ತೊಂದರೆ ನಿವಾರಣೆ ಆಪುಂಡು. ನಿಡಿಲ್ ಕೋಲು ಲೈಂಗಿಕತೆದ ಸಮಸ್ಯೆಗೆ ಎಡ್ಡೆ ಮರ್ದಿಗೆ. ಮನುಷ್ಯನು ಕಕ್ಕಾವುನೈಕ ಕೊರ್ಪಿನ ಎದ್ರೋಳಿದ ಬೂರು ದರಸ ನಲೆಂಚೆ ಉಂತಾವುನ ಮೊಂಡಲಿದ ಬೂರು ಸರ್ಪ ತುಚ್ಚಿನೈಕ ಪರಿಹಾರ ಗರುಡ ಪಾತಾಳದ ಬೇರು ಇಂಚ ಕಾರ್ದ ಗಿಡಮೂಲಿಕೆಲು ನಾರ್ದ ಜನಕುಲೆಗ್ ಬಾರಿ ಅಗತ್ಯವಾಯಿನವು. ಇಲ್ಲು ದಿಂಜಾವುನ ಸಂದರ್ಭಡು 4 ಮರ ತೈರೆ ಅಗತ್ಯ ಬೋಡು. ಅವು ಗಿಡಮೂಲಿಕೆಡು 4 ಮರ ಪಂಡು ಪನ್ಪೆರು. ಅವು ಅತ್ತಿ ಇತ್ತಿ ಆಲ್ ಬೊಕ ಅರಳು ಪಂಡ ಅತ್ತಿದೈರೆ ಇತ್ತಿದೈರೆ ಗೋಳಿದೈರೆ ಬೊಕ್ಕ ಅಶ್ವತ್ಥ ಮರ ತೈರೆ ಬೋಡು. ಪೊಲಿಬಳ್ಳಿ ಪನ್ಪಿನ ಒಂಜಿ ಬೂರು ಅಗತ್ಯವಾದ ಬೋಡು. 4 ಮರ ತೈರೆ ಇಡೀ ಕಾಡನ್ನು ಪ್ರತಿನಿಧಿಸುಂಡು. ಇಲ್ಲಿ ಜಿಂಜಾನಾಗ ಈ ಅತ್ಯಾಪೂರ್ವ ಗಿಡಮೂಲಿಕದ ಮರ ತೈರೆ ಇಲ್ಲದುಲಾಯಿ ಕಣಪುನವು ನಮ್ಮ ಎಂಚ ಕಾರ್ದ ಸಂಪತ್ತನು ಇಲ್ಲಾಗ ಕಣಪ ఒక ಕಾಡು ಎಂಚ ಪ್ರಾಮುಖ್ಯ ಪಂದು ತೋಜಾವುಂಡು. ಇಂಚಿನ ಬೋಡ್ನಾಥ್ ಉದಾಹರಣೆಯಲುಲ್ಲ. ಕಾರ್ದ ಉತ್ಪತ್ತಿಲಾಯಿನ ಬೂರು ಕಣಕ್ ಬಿಜಿಕೆರೆ ತಪ್ಪು ಗೆಪ್ಪಾರೆ ಪೋತಿನ ತುಳುವೆರೆಗು ದೈವದ ಅಜನೆಯಾದಿಪ್ಪು. ಕಾರ್ದ ಮಲಮಲ್ಲ ಪುಂಚೋಲೆನ ಮಿತ್ತು ಪೋಡಿಗೆ ಬತ್ತುದಿಪ್ಪು. ಒಂದು ನಾಗಾರಾಧನೆಗೆ ಮೂಲವಾದಿಪ್ಪು. ಉಚ್ಚು ತುಚ್ಚುಂಡು ಬೊಕ ಐತು ಸಯ್ಯೊಡಾಪುಂಡು ಪನ್ಪಿನ ಪೋಡಿಗೆ ನಾಗಾರಾಧನೆಗೆ ಮೂಲ. ಮಲ್ಲ ಪುಂಚ ಕೈತಾಳ್ದು ಬೇತ ಬೇತ ನಮೂನಿದ ಮರ ತೈ ಬೂರು ಇಂಚಿತನ ಸಸ್ಯ ಪ್ರಭೇದಲು ಉಲ್ಲ. ಬೆರ್ಮೆರೆ ಲೆಕ್ಕೇಸರಿ ಬೊಕ ಇಂಚಿತ್ತನ ದೈವಲನ ಆಲಡೆ ಇಂದು ಪೂರ ದೈವಾರಾಧನೆದ ಮೂಲ ಕಲ್ಪನೆಯಾದ ಪುಂಚದ ಕೈತಲಿಪ್ಪುನವು ನಾಗಾರಾಧನೆಗೆ ಮೂಲ. ಈ ನಾಗನ್ ನಮ್ಮ ಮೂಲ ನಾಗ ಅಂದ ಪನ್ಪ. ಈ ಪೋಡಿಗೆದ ಕಾರಣಡು ಪುಂಚುತ ಸರ್ಪನ್ ನಾಗೆ ಪನ್ಪಿನ ದೈವದ ಪರಿಕಲ್ಪನೆಗೆ ಕಣತದು ಕಾಟುಕಲ್ಲಡು ಆರಾಧನೆ ಮಲ್ಪನ ಸಂಪ್ರದಾಯ ಆದಿದು ಬತ್ತಿದುಪ್ಪು. ಕ್ರಮೇಣ ಅವು ತನು ತಂಬಿಲ ಕೊರ್ಪಿನ ಬನ ಪನ್ಪಿನ ಆರಾಧನಾ ಪ್ರಕಾರವು ಸೇರ್ದುಪ್ಪು. ನಾಗಾರಾಧನೆದ ಮೂಲ ಇಂಚ ಕಾಡಂಚಿದ ಜನಕುಲುಡ್ದೇ ಬೈದುಂಡು. ಕಾಡುಗು ಬೂರು ವೈಪಾರೆ ಪೊಪ್ಪಿನ ಸಮುದಾಯಲು ಮಾದಿರಿ ಪೇರ್ಬಳ್ಳಿ ಗೋಲಂಬೂರು ಇಂಚಿತ್ತನ ಬೂರುಲೇನು ಒಯ್ತದು ಕಣತದು ಕುರ್ಕಿಲು ಪುಡಾಯಿ ಕುರುವೆ ತಡ್ಪೆ ಇಂಚಿತ್ತಿನೈನು ಮಲ್ಪುವೇರು. ಉಂದೆನು ಮಾರುದು ಬದಲಿಗೆ ಬಾರಿಗೆ ತೋನ್ವೇರು. ಬಾರು ಬೈಪಾದು ಅರಿ ಮಲ್ತದು ಉಣುಪುವೇರು. ಈ ಕಾಡಂಚಿದ ಸಮುದಾಯಲು ಇಂಚ ಪುದೆಲು ಬಲ್ಲೆ ಕಡ್ತದು ಬೂರು ವೈಪನ ಸಂದರ್ಭಡು ಅಕ್ಲೇನ ಕತ್ತಿ ತಾಗದು ನೆಲಟು ಅತ್ತೆಂಡ ಕಾಟು ಕಲ್ಲಡು ನೆತ್ತೆರು ಬತ್ಪುಂಡು. ಹೆಚ್ಚಾದು ಈ ಬೇಲೆಗೆ ಪೊಂಜೋನಕುಲು ಪೋಪೇರು. ಇಂಚ ಕಲ್ಲಡು ನೆತ್ತೆರು ಬನ್ನಗ ಆ ಪೊಂಜವುಲು ತನ್ಕುಲೆ ಜೋಕುಲೆ ನೆಲೆಪುವೆರು. ಈ ಸಂದರ್ಭಡು ನೆತ್ತೆರ ಬತ್ತಿನವು ಉದ್ಭವಲಿಂಗೋರ್ದು ಪಂಡ್ ಪನ್ಪೇರು. ಪ್ರಾಯಶಃ ಈ ಉದ್ಭವಲಿಂಗಲು ತುಳು ಆದಿಮೂಲ ದೈವಲಾದಿಪ್ಪೊಡು. ಲೆಕ್ಕೇಸರಿ ಬೆರ್ಮೆರು ಇಂಚಿತ್ತನ ದೈವಲೆನ ಉದ್ಭವಲಿಂಗ ಆದಿಪ್ಪು. ಪೌರಾಣಿಕ ದೇವೇರು ಕಾಡುಡ ಲಿಂಗ ರೂಪಡಿಪ್ಪುನ ಸಾಧ್ಯತೆ ಇಜ್ಜಿ. ನನಂಜಿ ಆಯಮೋಡು ತುನಗ ಈ ಲಿಂಗರೂಪಿ ದೈವಲು ಅಪ್ಪೆ ಕಟ್ಟದ ಪೊಂಜೋನೊಕ್ಲಿಗೆ ಮಾತ್ರ ತೆಗೆದಿನಿ ನಾನೊಂಜಿ ಸೋದ್ಯ. ಇನಿಕ್ ಅಕ್ಲೇನ ಅಸ್ತಿತ್ವ ಇಜ್ಜಾಂಡಲ ಅಕ್ಲೇನ ಜೋಕುಲೇನ ಪುದಾರ್ ಅಪಭ್ರಂಶವಾದ ಓರಿದಂಡು. ಮದರ
ಕಾಂತಾರ ಇಂಜಿತ್ತನ ಪುದರ್ ಓರಿದಂಡು ನೆತ್ತ ನನಂಜ್ ಆಯ ಮತ್ತು ಉನಗ ಕಲ್ಲು ಬಲ್ಲೆ ಇಂಜಿತ್ತಿನ ಇಟ್ಟು ಬುಳೆವುನ ಬೇಂಗದ ಮರಕ್ಕೂ ಕತ್ತಿ ತಾಗಂಡ ಅವು ಕೆಂಪು ವರ್ಣದ ಸುನೆ ಬರ್ಕೊಂಡು ಅವು ನೆತ್ತಿರ ಲೆಕ್ಕ ತೋಜುಂಡು ಬೇಂಗದ ಕೆತ್ತೆ ಒಂಜಿ ಎಡ್ಡೆ ಮರ್ದು ಬೊಕ ಐನು ಕಷಾಯ ಮಲ್ಪಾರೆ ಬಳಕೆ ಮಲ್ಪುವೆರು ಪುಂಚು ಬೊಕ ಕಾಟು ಕಲ್ಲುಡೆ ಶ್ರೀದೇವತೆಲ ಉದ್ಭವ ಲಿಂಗವುಂಡು ಕಾಡುಡಿಪ್ಪುನ ಬಾರಿ ಮಲ್ಲ ಮರಕುಲು ದೈವಲನ ನೆಲೆ ಪಂದು ತೆರಿದು ಆರಾಧನೆ ಮಲ್ಪುನ ಪದ್ಧತಿ ದೈವಲು ಪ್ರಕೃತಿದ್ದೇ ಬೈದಿನ ಪಂಪಿನೈನು ತೋಜಾವುಂಡು ಮರ ಕಟ್ತದು ರೀಪು ಪಕ್ಕಾಸು ಬಾಗಿಲು ಕಂಡಿ ಪಲಾಯಿ ಮಲ್ತದು ಇಲ್ಲು ಕಟ್ಟದು ಹೊಕ್ಕೆಲಾಪಿನ ಸಂದರ್ಭಡು ಕುತ್ತಿ ಪೂಜೆ ಮಲ್ತೊಂದಿತ್ತೇರು ಕೋರಿ ಕಟ್ತದು ಹಾರ ಕೊರೊಂದಿತ್ತೇರು ಒಂದು ಬೆರ್ಮರಕ್ಕಸೆ ಮರೊಟ್ಟು ನಿಲೆಯಾದುಪ್ಪೇ ಪಂಪಿನ ನಂಬಿಕೆ ಎರ್ದು ಬತ್ತಿನವು ಪುಲಿತ ಮರಟು ಬೆರ್ಮರಕ್ಕಸೆ ಇಪ್ಪುವೆ ಪಂಪಿನ ನಂಬಿಕೆಲ ಒಂದೇ ಮಾದರಿದವು ಕಾಟಂಬಡೆ ಮರಟು ಬೆರ್ಮರಕ್ಕ ಸೈತದು ಐನ ಗುಳಿಗೆ ಗಿಡಾಪುವೆ ಪಂಪಿನ ಪಾರ್ದನದ ಮಾಹಿತಿ ಮರಟು ದೈವಲು ಮಾತ್ರ ರಕ್ಕಸಲ ಇಪ್ಪುವೆ ಪಂದು ತೆರಿಪಾವುಂಡು ದೈವಲು ಮರೋಟಿಟ್ಟದು ಆ ದೈವನು ಊರುಗೂ ಕಣತಿನ ಮಾಹಿತಿ ಮಲೆಜುಮಾದಿ ದೈವದ ಕಥಾನ ಕೊಟ್ಟು ಉಂಡು ಬಲ್ಲಾಲರೆ ಜನಕಲು ಕಾರ್ದ ಮರ ಕಟ್ಪಾರೆ ಬೋಪಿನ ಸಂದರ್ಭಡು ಮಲ್ಲ ಮರೋನು ಕುರ್ಕಾವು ನಾವು ತೋಜಿದು ಬರ್ಪುಂಡು ಅಂಜನೆ ಬಾರಿ ತೋರದ ಬೊಕ್ಕ ಉದ್ದದ ಮರತ ತರೆಟ್ ದೈವದ ಅಜನೆಯಾದಂಡು ನೆರ್ದು ಪೋಡಿದು ಬಲ್ಲಾಲೆರಡ ಪಂಡ ಆರು ಬಲ್ಯಾಯನು ಲೆತ್ತದು ಬಲಿಮೆ ಕೇಂಡರು ಅಪಗ ತೆರೆದ ಬತ್ತಿನ ಪ್ರಕಾರ ಮಲೆಜುಮಾದಿ ದೈವ ಐನು ಊರುಗೂ ಕಣತದು ನಂಬುಂಡ ಮಾತ್ರ ಬಲ್ಲಾಲೆರಿಗೆ ಬೊಕ ಊರುಗೂ ಎಡ್ಡೆ ಆವು ಪಂಡು ಬಲಿಮದ ಬಲ್ಯಾಯ ಪನ್ಪೆ ಇಜ್ಜಾಂಡ ದೋಷ ತಿಕ್ಕು ಪಂಡು ಪಂಡೇರು ಅಂಚಾದು ಊರುದ ಜನಕುಲು ಬೊಕ ಬಲ್ಯಾನ್ ಕಾಡುಗಲೆಸೊಂದು ಪೋದು ಮರತಲ್ಪ ಪ್ರಾರ್ಥನೆ ಮಲ್ತದು ಮಲೆ ಜುಮಾದಿನ ಊರುಗೆಲೆಸೊಂದು ಬತ್ತಿನ ಮಾಹಿತಿ ಜುಮಾದಿ ಪಾಡ್ದೋನುಡು ತಿಕ್ಕೊಂಡು ಮರ್ನೆಡ್ದು ಮರಟು ನಿಲೆಯಾದಿತ್ತಿನ ಬಗ್ಗು ಪಂಜೂರ್ಲಿನ ಮಲ್ಪದ ಕೈತಾಲು ಲೆತೊಂದು ಬರ್ಪುನ ಬತ್ತದ ನಿಲೆ ಮಲ್ಪುನ ವಿವರ ಬಗ್ಗು ಪಂಜೂರ್ಲಿ ಪಾಡ್ದನುಡುಂಡು ಹಬ್ಬ ನಡ್ಕದ ಕಾಡುಡು ಸಿರಿ ಕುಮಾರನ ಬೊಕ ದಾರುನು ಮಾಯ ಮಲ್ತೊಲು ಅಲಿಕುಂಜೆ ಪಿಲಿಕುಂಜೆ ಕಾಡುಡು ಸಿರಿ ಸೊನ್ನೆನ್ನು ಪೆದ್ದದು ಮಾಯವಾತೋಲು ಮರಟು ಪ್ರಮುಖವಾದ ತಾರಿದ ಮರಟು ನಿಲೆಯಾಪಿನ ದೈವಲೆನ ಮಾಹಿತಿ ನಮಕ ತಿಕ್ಕೊಂಡು ತಾರಿಗೆ ಕಲಿ ಮೂರಿಯಾರೆ ಪೊಪ್ಪುನ ತಾರಿದ ತಿರ್ತು ಪೋನಗ ತಾರಿದ ತಿರ್ತುಪ್ಪನ ದೈವಗು ಪರಕೆ ಸಂದಾದು ತಾರಿದ ಮಿತ್ತಿಡ್ದು ಕಲಿ ಮೂರುವೇರು ಕಾಡು ಬೊಕ್ಕ ಊರುಡು ಮಲ್ಲ ಮಲ್ಲ ತಾರಿದ ಮರಕೋಲಿತ್ತದು ನೆಟ್ ಗುಳಿಗ ದೈವ ಉಂಡು ಪಂಡದು ಆರಾಧನೆ ಮಲ್ತೊಂದಿತ್ತೇರು ಅಮಾಸೆ ಪಾಸ ಇಂಚಿತ್ತಿನ ಪರ್ವ ಕಾಲಡು ತಾರಿತ ಮರತಾಡೆಗೆ ಜನಕುಲು ಪೋಡಿದು ಪೋಂದಿತ್ತಿಜೇರು ನಡೀರಿಲ್ದು ತಾರಿತ ಮರತಡಿಟ್ಟು ಸೂಟೆಲು ತೋಜುವ ಪಂಡದು ಜನಕುಲು ಪನೊಂದಿತ್ತೇರು ಒಂದು ತಾರಿಡು ನಿಲೆಯಾತಿನ ಗುಳಿಗನ ನಂಬೋಲಿಕೆ ತಾರಿಡು ಗುಳಿಗಜ್ಜೆ ಉಲ್ಲೇರು ಪಂಡದು ಬೊಕ್ಕ ಗುಳಿಗಜ್ಜೆಡ ಬಾರಿ ಮಲ್ಲ ಗಾತ್ರದ ಶೂಲ ಉಂಡು ಐನ ನಡೀರ್ಲಿಡು ನೆಲಕ್ಕೂ ಗುದ್ದೊಂದು ಪೋಪೇರು ಪನ್ಪೇರು ನಡೀರ್ಲಿಡ್ದು ದಡ್ ಪನ್ಪಿನ ಶೂಲೋನು ನೆಲಕ್ಕೂ ಗುದ್ದೊಂದು ಪೋಪಿನ ಶಬ್ದಲ ಕೇನೊಂದಿತ್ತಂಡು ಒಂದೇನು ಗುಳಿಗಜ್ಜೆ ಎಂಕ್ಲೆಗೆ ರಕ್ಷಣೆ ಕೊರ್ಪಿನ ಶಬ್ದ ಪಂಡದು ನಂಬೋದಿತ್ತೇರು ಗುಳಿಗನ ಪಾದ್ದನೋ ಅಪ್ಪೆ ಬಂಜಿದ್ದು ಬನ್ನಾಗ ಅಪ್ಪೆ ಸೈತಿನ ಮಾಹಿತಿ ಉಂಡು ಅಪ್ಪೆ ಸಂಖ್ಯೆ ಗುಳಿಗನ ಪೆದ್ದನಾಗ ಸೈತು ದಿಪ್ಪುವಲು ಈ ಸಂದರ್ಭದ ಅಪ್ಪೆಗೂ ಸುಮಾರಾತು ಸಮಸ್ಯೆಯಾದಿಪ್ಪು ಗುಳಿಗೆ ನಾರಾಯಣ ದೇವರ ಬಿರೇಲ್ದ ನೆತ್ತರು ವೈತೆ ಪಂಪಿನವು ಆಯನ ಉಡಲ್ದ ಬಡವನು ತೋಜಾವುಂಡು ಅಪ್ಪೆನ ಸಿರಿಮೇರೆ ಕುಡಾದ ಬತ್ತೇ ಪಂಪಿನವು ಪಾದ್ದನದ ಕಾವ್ಯದ ಭೀಕರತೇನು ಪನ್ಪುನ ಅಂಶ ಮಹಾಪರಾಕ್ರಮಿ ಆಯನ ಗುಳಿಗನು ಪಾರ್ದನಲು ಇಂಚ ರೂಪಿಸಿದು ತೋಜಾದ ತಾರಿದ ಮರತಡಿಟ್ಟು ಗುಳಿಗಜ್ಜೆಗೆ ಕಲಿದಿ ಒಂದಿತ್ತೇರು ವರ್ಷಗೊರ ಅಗೆಲು ಬಳಸುವೆರು ಉಗ್ರರೂಪಿ ಗುಳಿಗನು ಗುಳಿಗಜ್ಜೆ ಪನ್ಪಿನ ಆತ್ಮೀಯತೆದ ವರ್ತುಲಗು ಕನತದು ಅಯ ನಮನ ಏಪಲ ರಕ್ಷಣೆ ಮಲ್ಪುವೆ ಪನ್ಪಿನ ಪರಿಕಲ್ಪನೆ ತುಳುನಾಡದ ದೈವಲೇನು ತುಳುವೇರು ವಾ ರೀತಿಡು ತೋಂದಿತ್ತೇರು ಪಂಡು ಪನ್ಪುಂಡು ಕೊರಗಜ್ಜೆನು ಒಂದೇ ರೀತಿದ ಆತ್ಮೀಯತೆಡು ತುಳುವೇರು ಇನಿಕಲ ತೂಪೇರು ಮೊರಟಿಪ್ಪುನ ದೈವನು ಊರುಗೂ ಕಣತದು ನಂಬುನವು ಪ್ರಾಯಶಃ ಕಾಡು ಕಟ್ತದು ನಾಡಾಪಿನ ಸಂದರ್ಭಡು ಆದಿಪ್ಪು ಕಾಡ್ದ ದೈವಲೇನು ನಾಡು ಲೆಸ್ಸೊಂದು ಬನ್ನಾಗ ಸೂಟೆ ಪಸೊಂದು ಬತ್ತಿಪ್ಪುವ ಅಂಚಾದಿತ್ತೆಲ ಜೀಟಿಗೆ ಪಸೊಂದು ಬರ್ಪ ಉಲ್ಲಾಕುಲು ದೈವಲು ಶಂಕರಗೌಡನೊಟ್ಟುಗು ಸೂಟೆದ ಬೊಲ್ಪುಡು ಪರ್ಮಲೆಗೆ ಬತ್ತದು ನೆಲೆಯಾಯಿನ ಉಲ್ಲೇಖ ತಿಕ್ಕೊಂಡು
ಮೂಲು ಪರ್ಮಲೆ ಬಲ್ಲಾಲರೆ ಅಪ್ಪೆಡ ಉಲ್ಲಾಕುಲು ದೈವಲು ಮನುಷ್ಯ ಸಹಜ ರೀತಿಯ ಪಾತೆರುವ ಬಲ್ಲಾಲೆರು ಅಪಗ ಬೇತೆ ಅರಸೇರ್ನ ಬಂಧ ನಡೀತೇರು ಆರನ ದೈವಲು ಬುಡ್ಪಾವ ಮೆಯಿಂದಲೆ ಪಾದ್ದನೋಡು ಜುಮಾದಿ ದೈವ ಕಾಡ್ದು ಬತ್ತದು ಐನ್ ಪಾಂಗೋಲದ ಬನ್ನಾರರು ನಂಬುನ ಸಂದರ್ಭಡು ಪೂರ ಜನಕುಲು ಬೊಂಡ ಬೊಕ್ಕ ತಾರೆದವಲಿ ಕೊರ್ಪೆರು ಆಂಡ ಅಲಿಬಲಿ ನಾಯಕ್ಕೆ ಕೊರ್ಪುಜೆ ಅಂಚಾದು ಆಯನ ಮರ್ಮಾಲೆನು ಬೊಕ್ಕ ಆಲೆನ ಬಾಳೆನು ಬನ್ನಾರೇರ್ನ ರೂಪಡು ದೈವ ಜುಮಾದಿ ಬತ್ತದು ಮಾಯ ಮಲ್ಪುಂಡು. ಈ ಸಂದರ್ಭಡು ದೈವ ಬನ್ನಾರೆನ ರೂಪಡು ಬತ್ತದು ನಡೀರ್ಲಿಡ್ದು ಮೆಂದಲೆಡ ಗೆಂಡ ಕೇನುಂಡು ಸೂಟೆ ಪೊತ್ತಾವರೆ ಬೋಡಾದ ಗೆಂಡ ಕೆಂಡ ರಾತ್ರಿಡ ಗೆಂಡ ಕೊರಿಯರ ಬಲ್ಲಿ ಪಂಪಿನ ಸಂಪ್ರದಾಯ ಉಂಡು. ಪ್ರಾಯಶಃ ಆ ಕಾಲದ ಇಲ್ಲುಲು ಪೂರ ಮುಲಿತ ಇಲ್ಲುಲು ರಾತ್ರಿಡ ಗೆಂಡ ಕೊರಂಡ ಐತ ಒಂಜಿ ಕಿಡಿರಾದು ಮುಲಿತಿಲ್ಲು ಪೊತ್ತುದು ಭಸ್ಮ ಆವುದು ಪೋವು. ರಾತ್ರಿಡು ಸೂತ್ ಎಕ್ಕಾವನ ಕಷ್ಟದ ಕೆಲಸ ಅಂದು ರಾತ್ರಿಡು ನುಪ್ಪು ಉಂಡಿ ಬೊಕ್ಕ ಸೂತ ಅವಶ್ಯಕತೆ ಈಚಿ ಅಂಚಾದು ಸೂತ್ ಎಕ್ಕಾವೇರು ಆ ಕಾರಣೋಡು ರಾತ್ರಿಡು ಗೆಂಡ ಕೊರಿಯರ ಬಲ್ಲಿ ಪನ್ಪೇರು. ಬಂಜಿನಾಲ ಅದು ಪೆದ್ದ ದಿನ ಮೈಂದಲೆನು ಜುಮಾದಿ ದೈವ ಬಾಳೆನ ಒಟ್ಟುಗು ಗೆಂಡಕೇನುನ ನೆಪ ಮಲ್ತದು ಮಾಯ ಮಲ್ತಂಡು ಮಾಯವಾಯಿನ ಮೈಂದಲೆ ಪೆದ್ಮೆದಿ ಮೈಂದಲೆ ಬನ್ನಾರೆನ ಮರ್ಮಲ್ ದುಗ್ಗಮ್ಮೆನಲ್ಲ ಮಾಯ ಮಲ್ತೋಲು ಒಂದು ಪೂರ ಪರಸ್ಪರ ದೈವಲೆಂಚಾಯ ಪಂಡು ಪನ್ಪಿನ ಮಾಹಿತಿ ಮೂಲು ಪೆದ್ಮೆದಿ ಮೈಂದಲೆ ದೈವೋ ಅಂಡ ದುಗ್ಗಮ್ಮೆ ದೈವದ ಸ್ಥಾನ ತಿಗ್ದಿಜಿ ದೈವಲು ಮೂಲತಃ ಒವ್ವೇ ಕುಟುಂಬ ಸಮಾಜ ಬಕ ಜಾತಿಗೆ ಸೇರ್ದಿ ಜಾಂಡಲ ಅಕ್ಲೆನ ಏರು ನಂಬುದೇರ ಅಕ್ಲೆನ ಇಲ್ಲಾಡ ನೆಲೆಯಾತೇರು ದುಂಬಗ ದೈವಲು ಅರಮನೆ ಚಾವಡಿ ಗುತ್ತು ಬರ್ಕೆ ಬಕ ಬಾವೆಲೆಡು ನೆಲೆಯಾಯ ಕಾರ್ದ ಮರತ ಪಾಪೆ ಪಸೊಂದು ದೈವಲು ನಾಡಿಗೆ ಪಾತ್ರಿ ನೊಟ್ಟುಗು ದರ್ಶನ ಬತ್ಪಿನೈನು ನಮ್ಮ ತೂಪ ಕಾಪುಡು ಮಾರಿ ಪೂಜೆದ ಸಂದರ್ಭಡು ಪೊಂಗಾರೆದ ಪಾಪೆ ಪಸೊಂದು ದೇವಿ ಪಾತ್ರಿ ದರ್ಶನಡು ಬರ್ಪೆ ಮಾರಿಯಮ್ಮ ಪೊಂಗಾರೆದ ಮರತ ಉರುವಾದು ತೋಜುದು ಬರ್ಪಿನವು ವಿಶೇಷ. ಪಿಲಿಚಂಡಿ ಕೋಲೊಡು ಪಿಲಿ ಮನುಷ್ಯನು ಪತ್ತುನ ಪರಿಕಲ್ಪನೆ ಬೊಕ ಆಯ ಸೈಪೆ ಪನ್ಪಿನ ಪೋಡಿಗೆದ ಸಂಗತಿ ಕಾಡಿಗೆ ಪೋಂಡ ಮನುಷ್ಯನ ಪಿಲಿ ಪಸೊಂದಿತ್ತಂಡು ಪನ್ಪಿನ ಪರಿಕಲ್ಪನೆಡುಂಡು. ಪಿಲಿ ನಲಿಕೆದ ಪಿಲಿ ಕಾಡ್ದು ಬರ್ಪಿನ ನಲಿಕೆ ತೋಜಾವುಂಡು. ಪಿಲಿಚಂಡಿ ಕದೆಟ್ ಪೆತ್ತಲೆನ ಮೇಪಾವರೆ ಕಾಡಿಗೆ ಪೊಪ್ಪಿನ ಪಿಲಿಚಂಡಿ ಪೆತ್ತ ಮೇಪಾವನ ಸಂದರ್ಭಡು ಒಂಜೊಂಜೇ ಪೆತ್ತನ ತಿನ್ಪೆ. ಈ ಪಿಲಿಚಂಡಿ ಈಸರ ದೇವರೆ ಬೊಕ ಪಾರ್ವತಿನ ಮಗೆ ಆಯನ ದುಷ್ಟ ಬುದ್ಧಿಡು ಅಯೇ ದೈವ ಅಪ್ಪೆ. ಕಾಡದ ಪ್ರಾಣಿ ರೂಪದ ಪಿಲಿಭೂತೋ ಪರ್ಮಲೆ ಬೊಕ ಮೂಜಿ ಮಾಗನೆಡು ಪ್ರಧಾನಿಭೂತವಾದಿತ್ತೆ ಉಂಡು. ಇಡೀ ಕಾಡು ಬೊಕ ಮಲೆನು ಈ ಪಿಲಿಭೂತ ಪ್ರತಿನಿಧಿಸುಂಡು. ಪಿಲಿಭೂತ ಬಡಕಾಯಿ ಗಂಗೇರ್ದು ಬೈದಿಂಡು ಪಂಡು ಪನ್ಪೇರು. ಕಮಲಶಿಲೆಟ್ ಜಾತ್ರೆದ ಆಮಂತ್ರಣ ಪಿಲಿಯೇ ಕೊರ್ಪುಂಡುಗೆ. ಕಮಲಶಿಲೆಟ್ ಅಪ್ಪೆನು ನಿಂಗಮ್ಮ ಪಂಡು ಲೆಪ್ಪುವೇರು. ಆ ದೇವತೆ ಪಿಲಿತ ಅಪರವತಾರ. ಕಮಲಶಿಲೆತ ಕಾಡದ ಪಿಲಿತ ಸೂಚನೆ ಕೊರ್ಪಿನವು ಬಾರಿ ಆಶ್ಚರ್ಯವಾಯಿನ ವಿಷಯ. ತುಳುನಾಡದ ಬಡಕಾಯಿ ಭಾಗದ ದೈವಸ್ಥಾನೋಲೆಟ್ ಪಿಲಿಭೂತದ ಆರಾಧನೆ ಸುಮಾರಾತ್ ಜಾಗಿಡುಂಡು. ಮಾರ್ನ ಕಟ್ಟೆಡು ಪಿಲಿದೇವರ ಆರಾಧನೆ ಪ್ರಮುಖವಾದುಂಡು. ಕೋಟೇಶ್ವರದ ಕೆರೆಡ್ದು ನಿಗಳೆ ಪಾಂಡವರನು ಒಂಡಾರು ಕಂಬಳದಾಡೆಗೆ ಲೆಸೊಂದು ಪೂತಿನವು ಲೆಕ್ಕೇಸರಿ ದೈವ. ಇನಿಕ್ ಐನ ನಿಗಳೇಶ್ವರಿ ಪಂಡು ಆರಾಧನೆ ಮಲ್ಪುವೆರು. ನೀರ್ದ ಒಸರು ಒಲ್ಪ ಉಂಡ ಬುಳೆ ಸೆಲೆ ಸಸ್ಯ ಸಂಪತ್ತು ಅಪಾರವಾಯಿನ ಪ್ರದೇಶಡು ತನ್ನಷ್ಟಕ್ಕೆ ತಾನೇ ಉಗಮ ಆಪುನವು ಲೆಕ್ಕೇಸರಿ ದೈವ. ಲೆಕ್ಕೇಸರಿ ಮರೊಟು ಮರಪಿಲಿ ಆಕಾಶಡು ತೆಡಿಲು ಮಿಂಚು ನೀರ್ಡು ನಿಗಳೆಯಾದು ತೂಜಿದು ಬರ್ಪುಂಡು. ಇಂಚಿನ ಪ್ರಕೃತಿ ದೀವನು ಚಾವಡಿಗೆ ಕನಕದು ಮಂಚಡು ಆರಾಧನೆ ಮಲ್ಪನಗ ಊಜಿ ನೀರು ದೀದು ಆರಾಧನೆ ಮಲ್ತೇರು. ಅಂಡ ಕ್ರಮೇಣ ಉದ್ದದ ಕಡ್ಸಲೆನ ಮಂಚಡು ದೀದು ಆರಾಧನೆ ಮಲ್ಪನ ಶುರುವಾಂಡು. ಲೆಕ್ಕೇಸರಿ ಭೂಮಿ ತೂಕಂತ ದೈವವಾದ ಕದಿಕೆ ಪಜಿಡು ಪುಟ್ಟುನಾಗ ಪುಟ್ಟುದಿನ ದೈವೋ ನೆತ್ತ ಅರ್ಥೋ ಲೆಕ್ಕೇಸರಿ ಬಾರಿ ಪಿರಾಕದ ದೈವ ಪನ್ಪಿನವು. ಲೆಕ್ಕೇಸರಿ ಆನ ದೈವಲ ಅಂದು ಪೊಣ್ಣು ದೈವಲ ಅಂದು ಅಂಚಾದು ಲೆಕ್ಕೇಸರಿನ ಆನ ತರೆಬಕ ಪೊಣ್ಣ ನೆರಿತ ದೈವೋ ಪಂಡುದು ಲೆಪ್ಪುವೇರು. ಪ್ರಕೃತಿ ದೇವತೆ ಆಯ್ನ ಲೆಕ್ಕೇಸರಿ ಈ ಕತ್ತಿಲೆನ ಕಟ್ಸಲೆನ ಮಂಚುಡದೀದು ಆರಾಧನೆ ಮಲ್ಪನ ಸಮರ ದೇವತೆ ಎಂಚ ಆಯಲು ಪಂದು ಗೊತ್ತಾಪುಜಿ.
ತುಳುನಾಡು ಸಾಧಕ ವಿದ್ಯೆ ಕಲ್ಪಾವುನ ಭಾರೀ ಪಿರಾಕದ ಗರಡಿಲೆಡು ಲೆಕ್ಕೇಸರಿ ಆರಾಧನೆಯುಂಡು. ಪ್ರಾಯಶಃ ಲೆಕ್ಕೇಸರಿ ಸಮರ ದೇವತೆ ಪಂಪಿನ ಪರಿಕಲ್ಪನೆ ಬತ್ತಿ ಬೊಕ್ಕ ಗರಡಿಡು ಆರಾಧನೆ ಸುರು ಮಲ್ತಿದಿಪ್ಪುವೆರು. ಬ್ರಹ್ಮಾವರದ ವಾರಂಬಳ್ಳಿ ಗರಡಿಡು ಅಧಿದೇವತೆ ಚಂಡಿಕಾ ಪರಮೇಶ್ವರಿನ ಒಟ್ಟುಗು ಲೆಕ್ಕೇಸರಿನ ಆರಾಧನೆ ಉಂಡು. ಅಲ್ಪ ಮೈಸಂದಾಯನ ಮುಖವಾಡ ಬೊಕ್ಕ ಪಿರಾಕದ ಗಗ್ಗರುಲುಲ್ಲ. ಗರಡಿ ಸಾಧಕ ವಿದ್ಯೆ ಬೊಕ್ಕ ತುಳುನಾಡ ದೇವಲಿಗೆ ನೇರ ಸಂಪರ್ಕ ಇಪ್ಪುನವು ಒಂದು ತೋಜಾ ಉಂಡು. ನೀರುಡು ಪಂಜಿ ರೂಪದ ಮೀನು ತೋಜಿದ ಬರ್ಪಿನವು ಅಲರ್ದೆಯ ಪಂಜೂರ್ಲಿನ ಕಾರಣಿಕಾ ಪಂತೇರು. ಎಡ್ಮೂರು ಮಾಯಗಾರ್ಲೇರ್ನು ಬೆರ್ಮೆರು ಗುಂಡಿಡು ಮಾಯ ಮಲ್ಪುನವು ಬೆರ್ಮೆರು ನೀರ್ದ ದೈವ ಪಂಡದು ತೋಜಾ ಉಂಡು. ಮಾರಿದೇರುನ ಸಂಪ್ರದಾಯ ಊರು ಗ್ರಾಮ ಪಂಪಿನ ಗಡು ಬತ್ತಿ ಬೊಕ ಶುರುವಾದಿಪ್ಪು. ಮಾರಿದೇರ್ದು ಐಕ್ ಬೋಡಿತ್ತಿನ ನುಪ್ಪದ ಚರು ಮಲ್ತದು ನೀರ್ದ ಹೊಸರಿಪ್ಪುನಲ್ಪ ಕೋರಿಲೇನು ಐಕ್ ಕಡ್ತದು ಕಡೆಕ್ ಗಡುಟು ಕೊನೋದು ದೀಪೇರು. ದುಂಬುದ ಗ್ರಾಮದ ಕುಲು ಐನು ಮುಂದುವರಿಸೊಂಡು ಪೋಪೇರು. ಮಾರಿದೇರುನ ಸಂಪ್ರದಾಯ ವರ್ಷಡು ರಡ್ಡು ಸರಿ ಆಚರಣೆ ಮಲ್ಪುವೇರು. ಕಾಪುಡು ಸುಗ್ಗಿದ ಬೊಕ ಆಟಿದ ಮಾರಿ ಪೂಜೆ ನಡಪುಂಡು. ಅಂಡ್ ಊರುಡುಲ ಸುಗ್ಗಿದ ಬೊಕ ಆಟಿದ ಮಾರಿ ನಡಪುಂಡು. ಊರುಗು ಸಿಡುಬುದಂಚಿನ ಮಹಾಮಾರಿ ಬರಾಂದುಪ್ಪಾಡು ಪಂಪಿನ ಆಶಯ ಮಾರಿ ದೇರು ನೈಟ್ ಉಂಡು. ತುಳು ದೈವಾರಾಧನೆಟ್ ಈಶ್ವರ ದೇವೇರನು ಒರಿಯ ಸಾಮಾನ್ಯ ವ್ಯಕ್ತಿ ಲೆಕ್ಕ ತೋಜಾದೇರು. ಆರು ಬಾಮಕುಮಾರ ಸಂಧ್ಯಡು ಮಿತ್ತ ಮಿರಿ ಲೋಕದ 7 ಸಿರಿಕುಲ್ ನೈಟ್ ಮೈಸಗೆನು ಪ್ರೀತಿ ಮಲ್ತದು ಮದ್ನಯಾಪಿನ ವ್ಯಕ್ತಿ ಮುಗುಲೇನ ಬಾಲೆ ಬಾಮಕುಮಾರೆ. ಪಂಜೂರ್ಲಿ ಪಾರ್ದನಡು ಪಾರ್ದನಗಾರರು ಈಸರ ದೇವೇರು ಬೊಕ್ಕ ಪಾರ್ವತಿ ಪಂಜಿ ಕುರ್ಲೇನು ಮೋಕೆಡು ಸಾಂಕುನ ಬೊಕ್ಕ ಐಕ್ ಶಾಪ ಕೊರ್ಪಿನ ಕಥಾನಕೋ ನಮಕ್ ತೋಜಿದು ಬರ್ಪುಂಡು. ಇಂಚ ಬಾಮಕುಮಾರ ಸಂಧಿ ಪಂಜೂರ್ಲಿ ಪಾರ್ದನ ಪಿಳಿಚಂಡಿ ಪಾರ್ದನ ತುಳುನಾಡ ಕೆಲವಾತ್ ಪಾರ್ದನಿಟ್ಟು ಈಶ್ವರ ದೇವೇರು ಬರ್ಪೇರು. ಅಂಡ ಮುಲ್ಪ ಈಶ್ವರ ದೇವೇರು ಒರಿಯೆ ಗುತ್ತುದ ಯಜಮಾನ ಲೆಕ್ಕ ಪ್ರತಿಬಿಂಬಿಸಿದೇರು. ಶಿವಪುರಾಣದ ಒವ್ವೇ ಅಂಶಲೇನು ತೋಜಾವಂದೆ ಈಶ್ವರ ದೇವರ ಪಾರ್ದನಗೂ ಪೂರಕವಾಯಿನ ವ್ಯಕ್ತಿತ್ವನು ಮಾತ್ರ ತೋಜಾವೇರು. ಬೇತೆ ಪಾರ್ದನೊಲೆಟು ಈಶ್ವರ ದೇವರು ಆತ ಪ್ರಾಮುಖ್ಯ ಪಾತ್ರವಾದ ಬರ್ಪುಜೇರು. ಅಂಡ ಪಂಜೂರ್ಲಿ ಪಾರ್ದನ ಬಕ ಬಾಮಕುಮಾರ ಸಂಧ್ಯಡು ಪ್ರಮುಖ ಪಾತ್ರವಾದ ಬರ್ಪೇರು. ಇಂಚ ತುಳುನಾಡ ಆದಿಮೂಲ ದೈವಲು ನೆಲೆಯಾಪಿನ ಪ್ರಕ್ರಿಯೆಟ್ ಇಲ್ಲಡು ಮಣಿ ಮಂಚುಡು ನೆಲೆಯಾಯ ನೆಕ್ಕ ಪ್ರಮುಖ ಕಾರಣ ದೈವಲು ಇಲ್ಲಡು ನೆಲೆಯಾನಾಗ ಐಕ್ ಎತ್ತರದ ಮನೆ ಕೊರಡಾಪುಂಡು. ದೈವಲು ಇಲ್ಲದ ಮಂಚೊಡು ಆದಿಡು ನೆಲೆಯಾಯ ಇಂದು ಬಾರಿ ದೂರದ ಪ್ರಕ್ರಿಯೆ. ಸುಮಾರಾತು ಕಾಲಮಾನ ಶತಮಾನ ಬೋಡಾಂಡು ಮೂಲು ಇಲ್ಲದ ಮಂಚುಡು ನೆಲೆಯಾಪಿನವು ಭಾರಿ ಕಾಲಮಾನ ಬದಲಾವಣೆದ ಪ್ರಕ್ರಿಯೆ. ಕಾಡಿಡ್ದು ಊರ್ಗ್ ಬತ್ತದು ಇಲ್ಲಡು ನೆಲೆಯಾಪುನವು ಪನ್ಪಿನವು ಸಹಸ್ರಮಾನಗೆ ತೊನೋಡು. ಮರತ ಮನೆಟ್ ದೈವದ ಪಾಪೆನು ಅತ್ತಂಡ ಕರ್ಸಲೆನು ದೀದು ನಿಲೆ ಮಲ್ಪುನವು ಮೂಲು ದೈವಲೆಗ್ ಅಮೂರ್ತ ಕಲ್ಪನೆಡ್ದು ಮೂರ್ತತ್ವ ಕೊರಿಯರು ಪಂಡು ತೆರಿಯೋಡು. ಕಾಡು ಅಜನಯ ಆವೊಂದಿತ್ತಿನ ದೈವ ಮನುಷ್ಯನೊಟ್ಟಗು ಆಯನ ಇಲ್ಲಡು ನಿಲೆಯಾಪಿನವು ತುಳುನಾಡ ಭೂತಾರಾಧನದ ಸಾದಿಡು ಬಾರಿ ಮಲ್ಲ ಬದಲಾವಣೆ. ನಾಗರಿಕತೆ ಬುಳೆಯ ಲೆಕ್ಕ ದೈವಲು ನಾಗರಿಕತೆಗೆ ಮೋನೆ ಕೊರಿನವು ತೋಜುಂಡು. ತುಳುವಗು ಇಲ್ಲಡು ನೆಲೆಯಾಯಿನ ದೈವಗು ಪೂನೀರು ದೀಪಿನವು ಪನ್ಪಿನ ಸರಳ ಆರಾಧನೆ ಸುರುವಾಂಡು. ದೈವಗು ಪರಿಶುದ್ಧ ನೀರು ದೀವಡು ಪನ್ಪಿನ ಪರಿಕಲ್ಪನೆ ಗಿಂಡೆದ ಅತ್ತಂಡ ಮಣ್ಣದ ಮುಗಾಯ್ಡ ದೀಪನ ನೀರುಗು ಕೇಪುಲದ ಪೂ ಪಾಡುನವು ಪಂಡ ಪರಿಶುದ್ಧ ಮಲ್ಪುನ ಒಂಜಿ ವಿಧಾನ. ಕೇಪುಲದ ಪೂ ನೀರುನು ಶುದ್ಧ ಮಲ್ಪುಂಡು. ಅಂಡ ಮೂಲು ಎಂಕುಲು ತೆರಿಯೋಡಾಯಿನ ವಿಷಯ ಮೂಲನಾಗನು ಇಲ್ಲಾಗ ಕೊಣವರೆ ಆಯಗ ಆತಿಜಿ ದಾಯಪಂಡ ಮೂಲನಾಗೆ ಇಪ್ಪುನವು ಆಯನ ಮೂಲ ಜಾಗೆಡು ಮಾತ್ರ. ಮೂಲನಾಗೆ ಜನಕುಲೆ ನಿಲೆಗೆ ಬರಾಯೆ ಆಯನೊಟ್ಟುಗು ಬೆರ್ಮೆರು ಬೊಕ ಆದಿಮೂಲ ದೈವಲನ ಸಮೂಹ ಉಂಡು. ಅಂಚಾದು ಮೂಲನಾಗೆ ಆಯನನೇ ಮೂಲ ಕ್ಷೇತ್ರುಡು ನಿಲೆಯಾದುಲ್ಲೆ. ಆ ಕ್ಷೇತ್ರ ನಮಕ್ ಮೂಲ ಕ್ಷೇತ್ರ ಅವೇ ಬೆರ್ಮೆರು ನೆಲೆಯಾದಿಪ್ಪುನ ಆಲಡೆ. ಇತ್ತೆ ಕಾಡು ಕರ್ತದು ಮೂಲ ಕ್ಷೇತ್ರವು ಪಂಪಿನ ಪರಿಕಲ್ಪನೆ ಸರಿಯಾದ ನಮಕ್ ಇಜ್ಜಾಂಡಲ ನಮ್ಮನ ಆದಿ ಪಂಪಿನ ಒಂಜಿ ಪ್ರದೇಶಗೂ ನಮ್ಮ ಪೋಪ ಆ ಪ್ರದೇಶ ನಮಕುಂಡು. ನಾಗಗ್ ತನು ಮೈಪಾರೆ ಬೊಕ್ಕ ಬೇತೆ ಸಂದರ್ಭಡು ಪರಕೆ ಬೂಟಾರೆ ಮೂಲಗು ಪೋಪ ಕುಟುಂಬದ ಮೂಲಸ್ಥಾನ ನಮಕ್ ಗೊತ್ತಿಪ್ಪೊಡು. ಸಿರಿ ಪಾದನಡು ಬೆರ್ಮೆರು ಬೆರಣ ರೂಪಡು ಸತ್ಯನಾಪುರಗ ಬತ್ತದು ಅಜ್ಜೆ ಬಿರ್ಮಾಳ್ವೆರಡ
ಆರೆನ ಮೂಲ ಸ್ಥಾನ ಬಕ ಮೂಲನಾಗನ ಬಗೆದ ಪ್ರತ್ಯೇಕವಾದ ಕೇಳುವೆರು ಅಂಡ ಬಿರ್ಮಾಳ್ವೆರೆಗೆ ಮೂಲ ಸ್ಥಾನಲ ಗೊತ್ತಿಜ್ಜಿ ಮೂಲನಾಗನ ಮಾಹಿತಿಲ ಇಜ್ಜಿ ಕೋಟಿ ಚೆನ್ನೇರ ಸಂದಿಡ ಬರ್ಪಿನ ಮೂಜಿ ಪುಂಚುಲನ ಪರಿಕಲ್ಪನೆ ಐಟು ನಡುತ ಪುಂಚುಡು ಬೆನ್ಮರಿಪ್ಪುನ ಮಾಹಿತಿ ಮೂಲನಾಗನ ಆರಾಧನೆಗ ಕೈತಾಲುಂಡು ಮೂಲನಾಗಗೆ ಇಪ್ಪುನ ಕಾಡದ ಬನ ಬೊಕ ಲೆಕ್ಕೇಸರಿ ಬನ ಪಂಡದು ಒಂಜಿ ಕಾಡ್ದ ಪ್ರದೇಶನು ತೋಜಾವುಂಡು ಅಲ್ಪ ಸಸ್ಯ ವೈವಿಧ್ಯ ಬೊಕ ಪ್ರಾಣಿ ವೈವಿಧ್ಯ ಇಪ್ಪುನ ಸೂಕ್ಷ್ಮ ಪ್ರದೇಶ ಇನಿ ಇಂಚಿನ ಜೀವ ವೈವಿಧ್ಯದ ಪ್ರದೇಶನು ಯುನೆಸ್ಕೋ ಗುರ್ತ ಮಲ್ದಂಡು ತುಳು ಜಾನಪದತ ಬನತ ಕಲ್ಪನೆ ಲಕ್ಷೋಪಲಕ್ಷ ಜೀವಿಲನ ಬದುಕದ ಆಶ್ರಯ ತಾಣ ಪಂಡ ನಮ್ಮ ಎನ್ನೊಡು ಮೂಲನಾಗೆ ಪಂಪಿನ ಪರಿಕಲ್ಪನೆ ಇಡೀ ತುಳುನಾಡದ ಸಸ್ಯ ವೈವಿಧ್ಯ ಬಕ ಜೀವ ವೈವಿಧ್ಯತದ ಮೂಲ ಗುರ್ಕಾರೆ ಏರು ಪಂಡು ತೋಜಾವುಂಡು ಕೋಟಿ ಕೋಟಿ ಜೀವಿಲೆಗೆ ಈ ನಾಗೆ ಮೂಲನಾಗೆ ಅಯನ ಆರಾಧನೆ ಇಡೀ ಪ್ರಕೃತಿದ ಆರಾಧನೆ ಅಯನ ಒರಿಪಾವುನು ಇಡೀ ಪ್ರಕೃತಿನ ಒರಿಪಾಯಿ ಲೆಕ್ಕ ಅಂಡ ಇನಿ ನಮಕ್ ಬನತ ಕಲ್ಪನೆ ಬೇತನೆ ಅರ್ಥ ಕೊರ್ಪುಂಡು ಮೂಲನಾಗೆ ಪೋದು ನಾಗೆ ಪಂಡು ಕಾಡು ಮರ ಇಜ್ಜಾಂದಿನ ಬನೊಟು ಆರಾಧನೆ ಮಲ್ಪುನವು ನಮ್ಮ ಸಂಸ್ಕೃತಿಗೆ ವಿರೋಧವಾಯಿನ ಆಚರಣೆ ತನು ತಂಬಿಲ ಕೊರ್ಪುನೆ ಹಿಡ್ದು ಬನತ ರಕ್ಷಣೆ ಆವಡು ಪಂಪಿನವು ನಮ್ಮನ ಆದ್ಯ ಕರ್ತವ್ಯ ಆವಡು ದೈವಲೆನು ನಂಬುನ ವಿಚಾರಡು ಕಾಟು ಕಲ್ಲು ಪಾಡ್ದು ಸಾಂಕೇತಿಕವಾದ ಮಲ್ತೊಂದಿತ್ತಿನ ಆರಾಧನೆ ಒಂಜರ್ತೊಡು ಇಲ್ಲಗ್ ಬತ್ತಂಡು ಪಂಡು ಪನೋಲಿ ದೈವದ ಮರತ ಪಾಪೆ ಮಲ್ಪುನವು ಮೂರ್ತಿ ರೂಪನು ಆಯ್ತ ಮೂರ್ತ ರೂಪನು ಕೆತ್ತಿಯರು ಅಕ್ಲೆನ ದೈವದ ಕಲ್ಪನೆ ఒక ಪಾದನೆಗಾರರನ್ನ ವಿವರಣದ ಆಧಾರದ ಮಿತ್ತು ಪಾಪೆಲೇನು ಕೆತ್ತಿಯರು ಅವು ಎಲ್ಲಿಯ ಪಾಪೆ ಅವು ದೈವಲನ ಮೂರ್ತಿ ರೂಪಡುಂಡು ಅವು ಪೂರ ಸರಿಯುಂಡು ಪಂಡು ಪನಿಯರೆ ಆಪುಜಿ ಅಂಡ ಕಲ್ಪನೆ ಸುಮಾರಾತ್ ಪಾದನದ ಪರಿಕಲ್ಪನೆಗೆ ಸಾಮ್ಯತೆ ಉಂಡು ಪಂಡು ಪನೋಲಿ ಕೆಲವು ದೈವಲನ ಕರ್ಸಲೆ ರೂಪಡು ಮಾತ್ರ ಆರಾಧನೆ ಮಲ್ಪುವೆರು ಮರತ ಮಣಿಗಂಟೆ ಇಪ್ಪುನ ಮಂಚೋನು ಮಣಿ ಮಂಚ ಪಂಡುಲೆತ್ತೇರು ಮಂಚುಡು ನಿಲೆಯಾನಗ ದೈವಲೆನ ನಂಬುದಿನ ಸತ್ಯುಲು ಪಂಡುಲೆತ್ತ ಕಾಲಮಾನದ ಆಧಾರದ ಮಿತ್ತು ನಿಲೆ ಮಲ್ತೇರು ದುಂಬಗು ಪಿತ್ತಾಳೆದ ಎರಕದ ಪಾಪಲೆನು ಮಾಲ್ತೇರು ದೈವಲೆನ ಮನುಷ್ಯ ಇಂಚನೇ ಲಸೊಂದು ಬೈದಿಜೆ ಒಂಜರ್ತೋಡು ದೈವಲು ನಿಲೆಯಾವರೆ ಬೋಡಾದು ಆಯನ ಇಲ್ಲಾಗೆ ಬತ್ತ ಪೆತ್ತ ಕಂಜಿಲೆಗು ತೊಟ್ಟಿಲ್ದ ಬಾಲೆಗು ಇಲ್ಲದ ಜನಕುಲೆಗು ಪಾರಪಾಡಿಯ ಪಂಡ ಆಪತ್ತು ಕನತ ಒಂದು ಯೈನ ದೋಷ ಪಂಡದು ಬಲಿಮದ ಬಲ್ಯಾನು ಲೆಸೊಂದು ಬತ್ತದು ಕೆನ್ನಗ ಅಯ್ಯ ದೈವ ಬತ್ತಿನ ಮಾಹಿತಿ ಕೊರ್ಪೆ ಅವು ಓವು ದೈವ ಐತ ಪೂರ್ವಾಪರ ಬತ್ತಿನ ದಿಕ್ಕು ಐಕೆ ಏಜಿನ ಬೋಡು ನಂಬುನ ಕ್ರಮ ಜಿತ್ನೈನ್ ಪೂರ ಪನ್ಪೆ ಒಂದು ಹೆಚ್ಚಾದ ಅರಸರು ಗುತ್ತುಗು ಬರ್ಕೆಗು ಬಾವೆಗು ಬಳ್ಳಾಲರ ಚಾವಡಿಗೆ ದೈವ ಬತ್ತಿನ ಸಂದರ್ಭಡು ಇಂಚಿನ ವಿದ್ಯಮಾನ ತಿಕ್ಕೊಂಡು ದೈವಲು ನಿಲೆಯಾತಿನೈನ್ ನಮ ನಂಬುದಿನ ಸತ್ಯಲು ಪಂದು ಲೆಪ್ಪಾರೆ ಸುರುಮಲ್ತ ದುಂಬುದ ಕಾಲಗಟ್ಟಡು ಐತ ಮೂಲನು ನಾಡೊಂದು ಪೋದು ಕಥನ ಸೃಷ್ಟಿ ಮಲ್ತೇರು ಅವು ಪಾದ್ದನದ ರೂಪುಡು ಬತ್ತಂಡು ನಾಡಿಡು ಇಲ್ಲಡು ನೆಲೆಯಾಯಿನ ದೈವಲಿಗೆ ಸರಳ ಆರಾಧನೆ ನಡ್ತೊಂದಿತ್ತಂಡು ಅಂಡ ಅವು ದೈವಗೂ ತೃಪ್ತಿ ಆತಂಡ ಪಂಡು ಗೊತ್ತಾವೊಂದಿತ್ತಿಜಿ ದೈವದ ಬಗೆಟ್ ಮನುಷ್ಯ ಸಹಜವಾಯಿನ ಪೋಡಿಗೆ ಬೊಕ್ಕ ನಂಬಿಕೆ ದೈವದ ಕೆಲವಾತ್ ವಿಚಾರನು ನಿವೇದನೆ ಮಲ್ಪೊಡು ಬೊಕ್ಕ ಐತ ಅನುಬಲನು ಗೆಟೋನುಡು ಪನ್ಪಿನೈಕ್ ಬೋಡಾದು ಐಕ್ ವರ್ಷಗೊರ ಅಗೇಲು ಬಳಸದು ತೃಪ್ತಿ ಮಲ್ತದು ಮನುಷ್ಯನ ಮಿತ್ತು ಆವಾಹನೆ ಮಲ್ತದು ಒಪ್ಪು ತಪ್ಪುನು ತೆರೆಯೋಡು ಪನ್ಪಿನ ಆಕಾಂಕ್ಷೆ ದೈವನು ನಂಬುದಿನ ಮನುಷ್ಯಗ್ ಬರೋಂದಿತ್ತಂಡು ದೈವನು ಮನುಷ್ಯನ ಮಿತ್ತು ಕನತದು ದರ್ಶನ ಮಲ್ತದು ತೆರೆಯುವನ ಪ್ರಕ್ರಿಯೆಗೆ ಅಯೆ ಬತ್ತೆ ದೈವದ ಬಗೆಟ್ ಸರಿಯಾಯಿನ ಜ್ಞಾನ ಅನುಭವ ಬೊಕ ಪಾದನ ಬೀರ ಪನ್ಪಿನ ಸಾಮರ್ಥ್ಯ ಇತ್ತಿನ ನಲಿಕೆ ಜನಾಂಗೋ ನೆಕ್ ಸೂಕ್ತ ಪಂಡದು ಪರಿಗಣಿಸಿಯರು ತುಳುನಾಡ್ದ ಪೂರಾ ದೈವಲಿನ ಬಗೆಟ್ ಅಪಾರ ಜ್ಞಾನ ಬೊಕ ಪಾರ್ದನ ಬೀರದ ಅನುಭವ ಇತ್ತಿನ ನಲಿಕೆ ಜನಾಂಗ ಭೂತಾರಾಧನದ ನರ್ತನದ ಸೇವೆನು ಸುರೂಕು ಸುರು ಮಲ್ತಂಡು ಪ್ರತಿ ಒಂಜಿ ಭೂತನು ಅರ್ಥ ಮಲ್ತದು ಐತ ಪೂರ್ವಕಾಲದ ಉದಿಪು ಪ್ರಸರಣ ಬೀರ ಬಕ ನಂಬಿಕೆದ ಮೂರ್ತ ರೂಪೋಡು ಕಣತದು ಇಲ್ಲದ ಯಜಮಾನನೊಟ್ಟುಗು ದೈವ ಸಂಕಲ್ಪನು ಭಿನ್ನಯ ಮಲ್ಪುನ ಕೋಲ ಸುರುವಾಂಡ್ ದೈವನು ಲೆಸೊಂದು ಬರ್ಪಿನ ಸಂದರ್ಭಡು ಐನು ಒಂಜಿ ತಾರಾಯ್ಡ್ ಸಂಕಲ್ಪ ಮಲ್ತಿನವು ತಾರೆದ ತಿರಿಬೊಕ ಕಂಗದ ಪಾಳೆ ಈ ಭೂತದ ಮೂಲ ತುತ್ತೈಸ ಆಂಡ್ ಮನುಷ್ಯನ ರೀತಿಡ್ ಭೂತೊಲೆನ ಸಂಕಲ್ಪ ಮಲ್ಪರಾಪುಜಿ
ಮರತ ಪಾಪೆಲೆಡಿತ್ತಿನ ರೂಪನು ತಿರೀಟು ಬೊಕ ಪಾಲೆಡು ಕನತದು ಬೂತಲೆಗ ರೂಪು ಕೊರಿಯರು. ತಾರೆದ ತಿರಿ ಓಲಿ ತಾರಾಯಿ ತಾರೆದೆಣ್ಣೆ ಕಂಗದ ಪಾಲೆ ಪಿಂಗಾರ ಕೇಪುಲ ಎಂಚಿತ್ತಿನ ಇಲ್ಲದ ತೋಟೊಡು ಗುಡ್ಡೆಡು ತಿಕ್ಕುನ ಸಾಮಾನ್ಯ ಕೃಷಿ ವಸ್ತುಲೆಡು ದೈವಲೆನ ಪರ್ಯಾಯ ರೂಪು ತಯಾರಾಂಡು. ಬೆರ್ಮೆರ ತರೆಕ್ ದೀಪನ ಮುಡಿ ಕೆಲವು ಸಂದರ್ಭಡು ಸಾರ ಪಾಲೆಡು ಮಲ್ಪುನಲ ಉಂಡು. ಬೆರ್ಮೆರ ಬೀರ ಪನ್ನಾಗ ದೀಪನ ಈ ಮುಡಿಡ್ದು ಯಕ್ಷಗಾನದ ಭೀಮನ ಬೊಕ್ಕ ವೀರಭದ್ರನ ಮುಡಿ ಪನ್ಪಿನ ಕಿರೀಟ ಬತ್ತು ದಿಪ್ಪು. ತರೆಪಟ್ಟಿ ಅಣ್ಣಿ ಜಕ್ಕಲಣಿ ಪುರ ತಿರಿಡ್ದೇ ತಯಾರಾಂಡ್. ಈ ಉಡುಗೆ ದೈವ ಕಟ್ಟುನಯಗ್ ದೈವದೊಟ್ಟುಗು ನಡೆಪಾರೆ ಅನುಸಂಧಾನ ನಡೆಪುನ ಸುಲಭ ಪ್ರಕ್ರಿಯೆಡ ಆಂಡ್. ನಲಿಕೆ ಪಂಬದೆ ಬೊಕ ಪರವೆ ಜನಾಂಗೊಲು ದೈವಗು ಕಟ್ಟುನ ಜನಾಂಗೋಗು ಸೇರುಂಡು. ಮುಲ್ಪ ನಮ್ಮ ಗಮನಿಸಡಾಯಿನ ವಿಷಯ ದೈವಗೂ ಕಟ್ಟುನು ಪನ್ಪಿನ ವಿನಃ ದೈವನೂ ಕಟ್ಟುನತ್. ದೈವದ ಸೇವೆದ ಪರಿಕಲ್ಪನೆ ದೈವಗೂ ಕಟ್ಟುನು ಪಂಡು ತೆರಿಯೋಡು. ಇಡೀ ಒಂಜಿ ದೈವದ ಬಗೆಟ್ ಸಮಸ್ತವಾಯಿನ ಪರಿಕಲ್ಪನೆ ಐತ ಪೂರ್ವಾಪರ ಬೀರ ಹುಟ್ಟುಕಟ್ಟು ಪನ್ಪಿನವು ಇಂಚಿತ್ತು ನಾವು ದೈವಗೂ ಕಟ್ಟುನಗ ಒಂಜಿ ಪರಿಪೂರ್ಣತೆಯನ್ನು ಕನ್ಪುಂಡು. ಸುದೇತ ಬರಿಟುಪ್ಪುನ ಒಂಜಿ ರೀತಿದ ಕಲ್ಲು ಅರದಾಲ. ಅರದಾಲದ ಪುದಾರು ಪಿತ್ತ ಸೀಕ್ದ ಮರ್ದದ ಪಟ್ಟಿಡುಂಡು ಅಂಚ ನಾವು ಮರ್ದಾಂಡು. ಅರದಾಲದ ಕಲ್ಲುನು ಕನತದು ಗೊದ್ದುದು ಪೊಡಿ ಮಲ್ತದು ಅರೆತದು ದೈವ ಕಟ್ಟುನಯೆ ಮೋನೆಗೆ ಪಾಡುವೆ. ಒಂದು ದೈವದ ಮೋನೆದ ಅಲಂಕಾರ. ಉಮಿತ ಕರಿ ಬೊಕ್ಕ ಮಂಜುಲ್ದ ಪೊಡಿ ಕಪ್ಪು ಬೊಕ್ಕ ಮಂಜುಲ್ತ ಅಲಂಕಾರಗೂ ಬಳಕೆ ಮಲ್ಪುವೇರು. ಇಂಚಿನ ದೈವಗೂ ಇಂಚಿನವೇ ಅಲಂಕಾರ ಪಂಪಿನ ನಿಯಮ ಬೊಕ್ಕ ಬತ್ತಂಡು. ನಲಿಕೆ ಜನಾಂಗದ ಪೊಂಜವುಲು ಪಾರ್ದನ ಪಂಪಿನ ಇಟ್ಟು ಬಾರಿ ಬಿರ್ಸೇರು. ಈ ಭೂತದ ಅಲಂಕಾರ ಪಾಡುನೈಕ್ ದುಂಬು ದೈವಗೂ ಕಟ್ಟುನಯೆ ಮಿಯರೆ ಎಣ್ಣೆ ಬೂಳ್ಯ ಕೊರ್ಪಿನ ಸಂಪ್ರದಾಯ ಉಂಡು. ಅಪಾಗ ದೈವ ಆಯನ ಮಿತ್ತು ಬತ್ತದು ದರ್ಶನ ಕೊರ್ಪುಂಡು. ಇಂದು ತಾತ್ಕಾಲಿಕ. ದೈವದ ಕೊಡಿಯಡಿ ದೈವಲೆನ ಆರಾಧನೆ ನಡಪುನ ಒಂಜಿ ಜಾಗೆ. ಅಲ್ಪ ಪಾರ್ದನ ದೈವ ನರ್ತನ ದರ್ಶನ ಮದಿಪ್ಪು ನುಡಿ ಇಂಚಿತ್ತು ನಾವು ನಡಪುಂಡು. ಮೂಲು ದೈವೋಲ್ ಇಲ್ಲದಕುಲು ಒಂದೇನು ನಟ್ಟಿಲ್ದಕುಲು ಇಲ್ಲ ಪಂಡು ಪನ್ಪೆರು. ದೈವದ ಚಾಕ್ರಿದಕುಲು ವಾದ್ಯದ ಸೇರಿಗಾರೆರು ಮೊಯ್ಲಿಲು ಮೂಲೆಣ್ಣೆ ಪೂಜಾರಿಲು ಗಾಣಿಗೆರು ಇಂಚ ತುಳುನಾಡದ ಸಮಸ್ತ ಜನಾಂಗ ದೈವಾರಾಧನದ ಕೊಡಿ ಅಡಿಟ್ಟು ಸೇರುವೆರು. ದೈವದ ದೊಂಪದ ಕೊಡಿ ಬೊಕ್ಕ ಐದ ಅಡಿಟ್ಟು ಸೇರು ನಾವು ಕೊಡಿಯಡಿ ಪಂಡು ಪನ್ಪೆರು. ಸೊಲ್ಮೆಲು